ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೇಡು ಮುರಿದು ಬರಂದು ಪುಚ್ಚಿತಿನ ವಿಕಾಸ್ ಕಾಲೇಜ್ ಬಲಿತೇಲ್ಪಲ್ಲಿ ಕುಸಾಲ್ದ ಪಂತದ ಎಸ್ ಎಲ್ ಐನತ್ತ ಇನಿತಿ ಈ ಸಂಚಿಕೆ ನಿಗಲಿನ ಮಾತಿರಲ್ಲ ಮೋಕೆ ದೋಡಳ್ಳಿ ಕೊರುದಲ್ಲ ಬಂದುಲೆ. ಈ ಒಂಜಿ ಲೇಸಿಗೆ ತೆರಣ ದಿಜ್ಜ ದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಒತ್ತಡು ಸಾಕರ ಮಲ್ದಿರು V S ventures, Sun premium refined sunflower oil ಅಂಚನೆ ಅರುಣಾ ಮಸಾಲಾ ಮರ್ಗಿಲ್ದ ಸಹಕಾರಲು ಸುಮರ್ಜನ್ ತಂಡು ರಿಷಿ ಹಾರ್ಡ್ವೇರ್ಸ್ ಅಂಜನೆ Technica stabilisers Ayur Sparsha unity health complex birth beyond Cochin bakers ಅಂಚನೆ Santosh double star rice rotary club Moodbidri ಮಕ್ಕಳ ಮಾತಾ ಸಹಕಾರ ನೆನವರಿಕೆ ಮಲ್ತು ನಕಲಿಗ್ಲ ಸೊಲ್ಮೆನ್ ಪನೊಂದು ಕಲಕ್ ಜಪ್ಪರಲ್ಲೇರು ತುಳುನಾಡ್ದ ಕುಡೊಂಜಿ ಪುಗಾರ್ತೆದ ಕುಸಾಲ್ದ ಕಲಾವಿದರ್ನ ಕೂಟ ಅರುಣ್ ಬಿ ಸಿ ರೋಡ್ ಮೇರ್ನ ಮುತಾಲಿಕೆದ ಹರಿಣಿ ಕಲಾವಿದರ್ ಬಂಟ್ವಾಳ. ವಿಚಾರದಾದಂದ ಪಂಡ ತೆರಿದಿನಕುಲು ಮಾತೆಲ್ಲ ಪನ್ಪಿನ ಉಂದೆ ಪೊರ್ಲು ಪನ್ಪಿನವು ಪಿದೈಡ್ ತೋಜುನ ಬತ್ತು ಅವು ನರಮನಿ ಉಪ್ಪರೇವ ಅತ್ತಂದಂಡ ಒಲ್ಪನೆ ತುಂಡಲ ಆಯ್ತಾ ಉಲೈಡ್ ಉಪ್ಪುನ ಆ ಪೊರ್ಲುದ ತಿರ್ಲೆ ನಿಜವಾಯಿನಂಚಿತ್ತಿನ ಪೊರ್ಲು ಒಂದೇ ಒಂಜಿ ವಿಚಾರ ದುಂಬುಡ್ದಿ ಒಂದು ಹರಿಣಿ ಕಲಾವಿದೆಯರು ನಮ್ಮದು ಮತ್ತೆ ಇಕ್ಕಡೆ ಬರಲೇರು ಎದುಕೊನ್ಗ ರಡ್ಡ ಕೈನೆ ಒಟ್ಟು ಸೇರಾದ ಮಲ್ಲ ತಾಟಿದ ದನಿಕೂಟಾಗ ಎದುಕೊನ್ಗ ಹರಿಣಿ ಕಲಾವಿದೆ. ಪುಲ್ಲಿಂಗಣ್ಣ, ಓ ಪುಲ್ಲಿಂಗಣ್ಣ, ಪುಲ್ಲಿಂಗಣ್ಣ. ಸುತ್ತಮೇರೆ. ಹಾ. ನಾನೇ. ಅದೊಂದು ಪುಲ್ಲಿಂಗನ ಇಚ್ಚಾರ. ಉಳ್ಳೇರು ಆಮೆ ಟಾರು ಕುಂಟಾರ್ದು ಒಂದು ಉಳ್ಳೇರು. ಮಗಲೆಂತ ವರ ಆನ ಕಡೆ ಬಿಟ್ಟು ಬರ. ಅನ್ನೆ. ಅಂಚೆ ಗಡಿ ಬಿಟ್ಟು ಟೆನ್ಷನ್ ನಿಕ್ಲಿ ಮತ ನೇರ ಕಡೆ ತಗಲ್ದ. ಒಂಚೂರು ಇತ್ತದ ಸಪೋರ್ಟಿಂಗ್ ಮಾಡ್ಬೋದು ಒಂಚೂರು. ಎಂಕಲ್ ಏಪಲ ಸಪೋರ್ಟ್ ಉಲ್ಲ. ಹಾ ಬಲ ಕಾರು ಒಲ್ಲೇರಿ. ಆರ್ ಆಮೆಟ್ಟು ಕುಂಟಾರ್ದು ಒಂದು ಉಳ್ಳೇರು ಯಾನು ಜೆತ್ತಿತ್ತೆ. ಆರು ಕುಂಟಾಡ್ತೋಣ. ಅನ್ನ ಏಪಲ ಕುಂಟಾರ್ತು ಆರಿ. ಅಂದ ಎಂಚು ನಾನು ಬೊಕ್ಕ ಮಲ ಮಲ ಬುಡ್ಪುನ ಜನ ನಂಚೆ ಮಲ್ತ ಇಂಚೆ ಮಲ್ತ ಎಂದೆ. ಇಲ್ಲದ ಬಾಜನ್ ಲೆಕ್ಕುಲ್ ನಾರಿ. ಏರಿ ಪುಂಡಲಿಂಗನ್ನೇ. ಅರೆಗೆಂಡ ಬಾರಿ ಮೋಕೆತಿ. ಆಹಾ ಒಯ್ಕ್ಲ ಜನ ಬರಡ ಜನ ಲೇ ಸುರುಟಾರೇನೆ ಪುಂಡಲಿಂಗನ ಲೆಪ್ಲೆ. ಒಂದು ನಿಮಿಷ. ಹಾ. ನೇ ಓಲಾರಿಯೇ ಅಲೆ ಸುಧಾಮೇರ್ ಲೆಪ್ಪುನು ಓ. ಅರೆ ನಂಚಲೆತ್ತು ನಾರ್ ಬಿಜಿರು. ಬೊಕ ಅರೆ ಲೆಪ್ಪುನ ಸ್ಟೈಲೇ ಬೇತೇನು. ಆ ಪಿರ ಅರೆ ಲೆಪ್ಪುನ ಸ್ಟೈಲ್ ಉಂಡು. ಒಂದು ನಿಮಿಷ. ಲೆಪ್ ಲೆಪ್ಲೆ. ನೇ ಬರ್ಪುಜಾರ. ಸಕೆ ಬಾರೋ ಸರಸರನೆ, ಸರಸಕೆ ಬಾರೋ ಸರಸರನೆ ಸಾವಿಶ್ರೀ. ಪಲ್ಲೆಕ್ಕ ಪುಂಡಲಿಂಗನೆ ಬಾರಿ ಬಿಸಿ ಇತ್ತಾರ ಅನ್ನತೆ. ಯಾನ್ ಬಾರಿ ಬಿಸಿ ದಯಪಂಡದ ಇಂಕ ತರೆದಿನ ನಾವು ನಿಪ್ತೇನೆ. ಆ. ಅಂಚ ಬೆಡ್ರೂಮ್ ರೆಸ್ಟ್ ಮಂತ ಒಂತೇನ್ ಮಾಲು ಕುರುಬಾಕಿಲ್ ಕುಂಟಾರ್ದು ನಿತ್ತಾಲ್. ಎಂಜ ಎಂಜ ಕುಡರ ಮಲ್ಲೆ. ಯಾನ್ ಬೆಡ್ರೂಮ್ ರೆಸ್ಟ್ ಮಂತ ಇಂಕ ತರೆದಿನ ನಾವು ನಿಪ್ತೇನೆ. ಆ. ಮಾಲು ಕುರುಬಾಕಿಲ್ ಕುಂಟಾರ್ದು ನಿತ್ತಾಲ್. ನರಮಣಿ ಎಚ್ಚ ನಾಚಿಕೆಟ್ರ ಅಲ್ಲಿ. ನಾನೆ. ಕುರುಬಾಕಿಲ್ ಕುಂಟಾರ್ದು ಅಂತಾರ್ಗೆ. ಆತ್ಮಕ್ಕವೇನು ಪಂಡದಲಾನ ಮಾರಾಯ್ತಿ. ಯಾನಂಜಿ ಟೀಚರ್ ಅತಿ ಸತ್ಯಮೇವ ಜಯತಿ. ಮೇ ದಾಯ ಸೈಥೆ ಈ ದಾಯ ಇಂಚ ಮಾಡ್ಕೊಂಡು ನಾನು ಓ ಎಲ್ ಎಕ್ಸ್ ಮಾರುವೆ ಹೊಡೆದಿಚ್ಚಿನ ಆತೆ ಫೋನ್ ಅಂಚಿ. ನೇ ಈ ರಂಜಪುರ ಪಾತೆರಲ್ಲಿ ನೇ ಈ ಜನ ಇತ್ತು ಮೂಲು ಗಲಾಟೆ ಅಲ್ಪುನತಿ. ಹಾ. ಹೊರವ ಮೋಕೆ ತೋಜೋಂಡು. ಹಾ. ಮೋಕೆ ಕರ್ಮ. ಹಾ. ಈ ಜನ ಮೋಕೆ ಬೆನ್ನಿ ತೂಂಡ. ಹಾ. ಯಾನಂಜಿ ನುಪ್ಪು ಕಾಬಿಟ್ರೆ ಬಾರಿಜಿ ಸೊಂಟು ಕಿನ್ಕುನು ಕೇನ ರೊಮ್ಯಾನ್ಸಿಗೆ. ಯಾರು ಸೊಂಟ ಕಿನ್ಕುನದು ಸೊಂಟకు ಪೂಜಿನಿ. ಈರಂಜಿ ವಾ ಚಪಲ ಮನುಷ್ಯ ಈರಿ. ನಾನೇ. ಈರು ಸೊಂಟకు ತಿನ್ಕೊರಗೆ ಈರಿ. ಸೊಂಟకు ಕಿನ್ಕುನದು ಸೊಂಟకు ಪೂಜಿನಿ. ಪೂಜುನತ್ತು ಕಿನ್ಕುನೇರು. ಎಂಕ ಅವು ದಾದ ನನ್ನ ಈರಿಗೆ ಅಂದಾಜು ಆಪುಜಿ. ಅಂದಾಜು ಆಪುಜಿ, ದಾದ ಅಂದೆ. ಯಾನಾಡೆ ಬೋಪೆ ತುಲೆ. ಹಾ, ಹಾ. ಈರು ಇದೇವನೆ ಇದೇ. ಅವು ಎಂಜಿನ ಎಂಜಿನ ವಿಷಯದ ನುಪ್ಪು ಕಬ್ಬು. ನಾಟಿಲ್ ದೋನೆ ನುಪ್ಪು ಕಬಿಟ ಒಂದುಲ್ಲ. ಹಾ. ತುಲೆ ಯಾರು ಬತ್ತದು. ನಮ್ಮ ಮಾರಾಜ ನಮ್ಮ ಕಣ್ಣನಿ ಬಡಿದಿನ ವಿಷಯ ಅವು ನಾಲ್ಕು ಗೋಡೆದ ಉಲಯ ಪಡ ಅವು ಪಿದೆ ಪಿದೆ ಬರ್ರೆ ಬಲ್ಲಿ ಮಾರಾಯ. ಕರೆತಿ ದಾದ. ಲೇ, ನೆರೆಕರನ ಗೊತ್ತಾಯ ಕಡಮ ಪ್ರತಿ ಒಂಜಿ ಸಲ ಪಟ್ಟು ತಿನ್ನೋಡು. ಪಟ್ಟ ತಿಂದ್ರೆ ಅವಿನ ಪೊರಿ ಬಜಿಲಿ. ಇಷ್ಟೇನು ಪಟ್ಟು ತಿನ್ನೋಡು ನಾನು. ಎಂಚಿನ ಈ ಮನೆ ಬದಗಲೆ ಮನೆ ಬಂದ ಕೊಡ್ತಿ ಮನೆ. ಲೇ ಬಲೆ they. ನೇ ಪತ್ತು ಜರ. ಅವಲ್ಲೇ. ನೇ ಓಲರಿ ಪತ್ತು ಜರ. ನೇ. ಏನು ನೇ ಇರ್ನ ಕೈ ಏಪಲ ದೊರ ಗುಂಪು ನಿನ್ನಿದಾನೆ ಮೆತ್ತನೆ ಮೆತ್ತನೆ ಹತ್ತೀನಿ. ಮೆತ್ತನೆ ಮೆತ್ತನೆ ನಾವು ಆಯನ ಕೈ. ನೇ ಭಾಷೆ ಗಿಟ್ಟಿನ ಇರಗಿ ಏರು ಬರಿತಿಲ್ಲದ ಪಂಜ ಇರ್ನ ಬಡದಿ ಏರನ್ನು ಗೊತ್ತಾಗ್ತದೆ. ಲೇ, ಲೇ ಮೋಯ್ನಕ ಮೋಯ್ನಕ ಇರು ತಪ್ಪಿ ಏನಾರು ಬಲ್ಲಿ. ಎಂಜ ದಾದೋತಿನ ತಪ್ಪು? ಅರೆಗೆ ಫೋನ್ ಬರ್ತದೆ. ಹಾ. ಆ ಗ್ಯಾಪ್ ದಿಂಜಾಗಂಡು ಪೋಯಿನ ಆತು. ಗ್ಯಾಪ್ ತಿಂಜರ ಎಂಜಿನ ಎ ಸಿ ಸಿ ಸಿಮೆಂಟಾ. ಮಾಂಡೆ ಸಮಾಧಾನ ಮಾತ ಎಂಚಿನ ಬೊಡೆದಿಗೆ ಜನ್ಮ ಕೊಡ್ತಾರಿ ಬುಡದಿಗೆ ಜನ್ಮ ಕೊರ್ರೆ ಅಪ್ಪನ ಮಾರ್ರೆ ಬುಡದಿಯನ್ನ ಬಾಲೆಗೆ ಜನ್ಮ ಕೊರ್ಪುನಿ ಮಾರ್ರೆ ಕಟ್ಟೊಂದಾರೆ ಎಂಚಿನ ಬೊಡೆದಿ ಕರ್ಮ ಇಜಂತ ಸೊಂಟ ಪತ್ತೆರ ಬೋತಾರ ಅತ್ತ ಪೋತು ಈರು ಸೊಂಟ ಪನ್ನೆಟ್ಗೆ ಆನ್ the spot ಒಂಜಿ ಕವನ ನೆನಪಾಡು ಆಚಂತ ಏಪಲ ಕವನ ಮಾರ್ರೆ ಯಾನ್ ಕವಿ ಎಂಕ ಕವನ ಮತ್ತ ನೆನಪಾಪುಂಡು ಇಂಚಿಗೆ ಇಂಚಿಗೆ ಎಂದು ಲಾಯ್ಕೊಂಡು ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ ಒಂತೆ ವಾವಾ ಪಡ್ಲೆ ವಾವಾ ಪಾಡ್ಲೆ. ವಾವಾ ಪಡ್ಲೆ ವಾ ವಾ ನಿಕ್ಕುಲ್ಲ ಪಾಡ್ಲೆ ವಾ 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 ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ ವಾ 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 ಪೊಣ್ಣುಲೆಗೆ ಪೊರ್ಲೆ ಸೊಂಟ ವಾ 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 ಮನಿಪಣ್ಣೆ ಕುಲ್ಲು ಓ ಕುಂಟ ಅವು ಅಂಚೆಜ್ಜಿ ಅವು ಚೇಂಜಸ್ ಇತ್ತು ಬೇರೆ ಕರ್ಮ ಇಲ್ಲ. ಎಂಚಿನದ ಇಂಚ ಒಂದು ಪಚ್ಚೆ ಪೆದಂಬವು ಗೊತ್ತಾಣದ ವಾ ಪೆದಮು ಪನ್ನೆಟ್ಗೆ ಆನ್ the spot ಕುಡಂಜಿ ಮೂಲೆ ನೆನಪಾಯಿನ ಎಂಚಿ ಕವನ ಈರ್ನ ಇಂದು ಲಾಯ್ಕೊಂಡು ಇಂದು ಲಾಯ್ಕೊಂಡು ಇಂಚಿಗೆಲೆ ಇಂಚಿಗೆಲೆ ದುಮ್ಮುದ ಕಾಲದ ಪೊಣ್ಣು ನೆರ್ನ ದೆತೊಂದಿಜ್ಜನ ಉಸ್ಕುದಮ್ಮು ವಾ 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 ನಿಕ್ಕುಲ್ಲ ಪಾಡ್ಲಿ ದುಮ್ಮುದ ಕಾಲದ ಪೊಣ್ಣು ನೆರ್ನ ದೆತೊಂದಿಜ್ಜನ ಉಸ್ಕುದಮ್ಮು ವಾ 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 ಆಡ ಇತ್ತದ ಕಾಲದ ಪೊಣ್ಣು ನೆರ್ನ ನೆರ್ಪೆರ್ ಪೆದಂಬು ವಾ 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 they ಓ ಒಂಜವೆ ಅವೀರ್ನ ಕಂಡನಿ ಕಣ್ಣನೆ ಅನ್ನದಾನೆ ಪೆಟ್ಟುಕಾಯಿ ಜಂಕ್ ಮರ್ಯಾದೆ ಉಳ್ಳಾಯ್ಪು ಉಳ್ಳಾಯ್ಪು they ಈರ್ ಇತ್ತಿನಗಲೇ ಎದುರು ಮರ್ಯಾದೆ ಎತ್ತಿನ ಯಾನ್ ಅಪ್ಪೆಲ್ಲಡೆ ಬೋಪೆ ಸೀದಾ ಅಪ್ಪೆಲ್ಲಡೆ ಆಚೆ ಬಿಡು, ಪೋಯ್. ಹೊರ ಕುಲ್ಲೆ ಹೊರ ಮಂಡೆ ಸಮಾಧಾಂತಿನ ಈ ನಮ್ಮನೆ ಅಲ್ಪ ಅಲ್ಪ ತಡ್ಡೆ ಯಾನು ಒಂಜೇನು ಕಟ್ಟೊಂದೇ ಈ ನಮ್ ನ್ಯಾಯ ಮಾರೆ ಆಂಡ ಚೋಟಿ ರಡ್ ರಡ್ ಕಟ್ಟೊಂದೆತ್ತ ಅವಳ ತಟ್ಟೊಂದು ಗೋತಿರು ಮಾರೆ ಅವ್ವಾರ್ನ ಕೆಪಾಸಿಟಿ ಅವು ಪೂರ ಸಯ್ಯಡಿ ಯಾನ್ ಎನ್ನ ಟೆನ್ಷನ್ ಉಲ್ಲೆ ಎಂಜಿ tension? ಇನಿ ದಾದ ಗೊತ್ತುಂಡೆ ಇನಿ ಎನ್ನ ಮಗಲೆಂತುವಾರ ಆನ ಕಡೆತಕ ಬರ್ರ ಈ ಸತ್ಯ ಅನ್ಪೆ ಹಾ. ಇರ್ನ ಮಗಲೆಂತುವರೆ ಆನ ಕಡೆತಕ್ಲು ಬರ್ರೆ ಅನ್ನಂದು. ಇನಿ ಮುಟ್ಟ ಯಾ ನೆರೆ ಕರಡುಲ್ಲ ಇರ್ನ ಮಗಲೆನೆ ಇನಿ ಮುಟ್ಟ ತೂತಿಜಾನ್ ಇನಿ ಮುಟ್ಲ ಇರ್ ಡಿಸ್ಪ್ಲೇ ಮಲ್ತಿಜಾರ್ ಡಿಸ್ಪ್ಲೇ ಬಂಡ ಡಿಸ್ಪ್ಲೇ ಪಂಡ ತೋಚ್ಪೋನ್ ಹಾ ಹುಷಾರಾಗುತ್ತನೆ ಎನ್ನ ಮಗಲಿಂದ ಆಯ್ತು ತೋಜ್ ಬಂಡ ಅಲೇನ ಪಿದೈಲೆತ್ತಿನ ದೊಂಬುಕು ಕಪ್ಪಾಪಲ ಪಿದೆಲೆತ್ತಿನ ದೊಂಬು ಕಪ್ಪಾಪಲ ಐಕ್ ಸಲದ ಅಲೇನ ಮೋಕೆರಿಂಗ್ ಪ್ರೀತಿ ಉಲಾಡಿ ಸಾಂಕಿನಿ ಉಲೇಡ್ತಿ ಇದೆ ಸಾಂಕಿನಿ ಬೊಕ ಇನಿತ ಪೊದು ಸಾಧಾರಣ 127ನೇ ಪೊದು 127ನೇ ಪೊದುವ 125 ಆಲೆ ರಿಜೆಕ್ಟ್ ಮಾಡ್ತೀನಿ ಅವಳು ಎಂಚ ಎಂಚ ಖಾಲಿ ವಾಯ್ಸ್ ಕೇಂದ್ ಅವ ಆಯ್ ಬರ್ತಿ ರಿಜೆಕ್ಟ್ ಆಯ್ ಬರ್ತಿ ರಿಜೆಕ್ಟ್ ಆತ್ ಪೊರ್ಲದ ಪೊಣ್ಣೆ ಮಗ ಆತ ಪೊರ್ಲದ ಪೊಣ್ಣ ಆನಂದ್ ಯಾನು ಬುದ್ಧಿ ತೆರಿವ ಕಲೆನ್ ತೂದಿನ ಜತ ಮಂಡ ಮೋಕೆರಿ ಸಂಕೇತ ಮೋಕೆರಿ ಸಂಕೇತ ಒಂಜಿ ಗಳಿಗೆ ಇರೆಗೋಸ್ಕರ ಒಂಜಿ ಗಳಿಗೆ ಪಿದೆ ಲೆಪ್ಪೆ ಲೆಪ್ಪು ಆನ್ ಮನ್ನ ಮಾತ್ರ ಪಿದೆ ಬರ್ರ ಸರಿ ಸರಿ ಹಾ ಇರೆಗೋರು ಬಾ ಚಿಂಕಿ ಚಿಂಕಿ ಎಂಜನ ಪುಚ್ಚದಗಿನ್ಯ ಚಿಂಕಿ ಬಂದ ಪ್ರೀತಿ ಲೆಪ್ಪುನಿ ಆಲ್ ಆಕ್ಚುಲಿ ಪುದಾರೆ ಸೋನ್ ಟ್ಯಾಕ್ಸ್ ಇಂದು ಸೋನ್ ಟ್ಯಾಕ್ಸಿ ಅನ್ನಂದು ಇನ್ನ ಕರ್ಮರ್ ಸೋನ್ ಟ್ಯಾಕ್ಸಿ ಅಲ್ಲ ಪುದಾರೆ ಪುದಾರ ಅನ್ನಂದು ಪುದಾರೆ ಸೋನ್ ಟ್ಯಾಕ್ಸಿ ಸೋನ್ ಟ್ಯಾಕ್ಸಿ ಅಲ್ಲ ಅಪ್ಪೆನ ಪುದಾರು ಅಪ್ಪೆನ ಪುದಾರೆ ಕರಕಡ್ ಟ್ಯಾಕ್ಸಿ ಅಲ್ಲ ಪುದಾರು ಸೋನ್ ಟ್ಯಾಕ್ಸಿ ಅಪ್ಪೆನ ಪುದಾರು ಕಾರಕಡ್ಡಿ ಟ್ಯಾಕ್ಸಿ ಅನ್ನಂದು ಅಜ್ಜಿನ ಪುದಾರು ಅಜ್ಜಿನ ಪುದಾರು ತುಕುಡಿ ಟ್ಯಾಕ್ಸಿ ನಿಖಲ್ನ ಎಂಚಿನ ಮಾರೆ ನಿಖಲ್ನ ಮಿಕ್ಸರ್ ಫ್ಯಾಮಿಲಿಯ ಗಂಗಾ ಸರ ಜನ ನಿಖಲ್ನೇ ಚಾಕ ನೋಡು ಅಜ್ಜಿ ಅವು ದುಮ್ಮು ತಗಲ್ ದೀತನ ದುಮ್ಮು ತಗಲಿಗೆ ಮಣ್ಣು ಮಾಡ್ಲಿ ಇತ್ತ ಇರೆಗೋಸ್ಕರ ಒಂಜಿ ಗಳಿಗೆ ಪಿದೆ ಲೆಪ್ಪ ಹೊರಲೆಪ್ಪುಲೆ ಬೊಕ ದಾಸ ಬಿಡ್ತು ಉಂತಾರ ಬಳಿ ದಯಮಾಡ ದೊಂಬುಕು ಕಪ್ಪಾಪಲ ದೊಂಬು ಕಪ್ಪ ಒಂಜಿ ಗಳಿಗೆ ಸರಿ ಬಾಲ ಚಿಂಕಿ ಪುಣ್ಮಾಮ್ ಲೆಪ್ಪುನಿ ಪುಣ್ಮಾಮ್ ಮಾಮು ಬಲಗೆ ನಾನು ಮೇಲೆ ಬಂದೆ ನಿನ್ನನ್ನು ಯಾನ್ ಯಥಾರ್ಥ ಅದು ಪನ್ಪಿನಿ ಇರ್ನ ಮಗಲೆನ್ ಲೆಪ್ಪೆರೆ ಪನ್ನಿ ಯಾನ್ ಕಾಡು ಪಾಪನ್ ಲೆಪ್ಪೆರೆ ಪಣ್ಣ ಅತ್ತೆ ಇನ್ನು ಎಂಜಿನ ಮಾರ ಪಿಲಿಕುಲದ ಕಾಡು ಪಾಪಲ ಕೊಂಡು ಮಾರ ಇಂದುವೆ ಎನ್ನ ಮಗಲು ಇಂದುವೆ ಎನ್ನ ಮಗಲು ಚಿಂಕಿ ಇನ್ನು ಇರ್ನ ಮಗಲ ಅಂದು ನೆತ್ತ ಡಿಸ್ಪ್ಲೇನೆ ಬೋತುನ್ ಮಾರ ಎಂಚಿನ ನೆತ್ತ ಡಿಸ್ಪ್ಲೇನೆ ಬೋತುನ್ ಓಕೆ ಸಾಂಗದ ಇರು ಒಂದು ನಿಮಿಷ ಎಂಜಿನ ಪುದರ್ ಎಂಜಿನ ಬುಧರ್ ಚಿಂಕಿ ನಾಲ ಬುಧರ್ ಸೋನ್ ಟ್ಯಾಕ್ಸಿ ಸೋನ್ ಟ್ಯಾಕ್ಸಿ ನಿಜಲ್ಲ ಸೋನ್ ಟ್ಯಾಕ್ಸಿ ಎಂಚಿನ ಅವಸ್ಥೆ ಮಾರ ಕರ್ಮ ಇದು ಎಂಜಿನ ನೋಡಿ ದೊಂಬುಕು ಪೋಂಡ ಕಪ್ಪಾಪಲ್ಲ ಇದೇ ಮೀನಿ ಬತ್ತಡ ದೊಂಬುಕು ಕಪ್ಪಾಪಲ್ಲ ನಾನ ಓಟೆಂಡು ಕಪ್ಪ ಅಲಕ ಕರಂಚಿದು ಓ ರಾಮ ಪರಮ ಓಲ್ ಪುಟ್ಟುತ್ತೀನಿ ಓಲು ಪುಟ್ಟುನ ಹಾಸ್ಪಿಟಲ್ ಆಸ್ಪತ್ರೆ ಸತ್ಯ ಪನ್ಪೆ ಅಪ್ಪೆ ಗಂಟೆ ಪನ್ಪೆ ಇದು ಆಸ್ಪತ್ರೆ ಪುಟ್ಟಿದ್ದೀನಿ ಹತ್ತು ಬೊಕ ಇನ್ನು ದಿಕ್ಕೆಳ್ಳು ಪುಟ್ಟಿದ್ದೀನಿ ಎಂಜಿನ ಈ ನಮ್ನೆ ಖರ್ಚು ಆಯ್ದು ರಾಮ ಪರಮಾತ್ಮ ದೇರ ಮೋಕೆರಿ ಸಾಂಗ್ ನಾನು ಮೋಕೆರಿ ಎತ್ತವರೆಗೆ ಎತ್ತವರೆಗೆ ಬಲ ಹೆಗ್ಗಣ ಮುದ್ದು ಒಳ್ಳೊಂಜಿ ರಡ್ಡು ರಡ್ಡು ಪಾತ್ರೆ ಪಾತಿರ್ವೆ ಇಂದು ಬಾಲೆ ಸೋನ್ ಟ್ಯಾಕ್ಸಿ ನಿನ್ನನ್ನು ತುಯರೆ ಬರ್ರೆ ಓ ಕಾಲಕೆಯ ನಿನ್ನನ್ನು ತುಯರೆ ಬರ್ರೆ ಎಂಜಿನ ಡೈಲಾಗ್ಸ್ ಮಾರೆ ಐಕ್ ಲಿಪಿ ಇಜ್ಜ ಮಾರೆ ಅವೇ ಡೈಲಾಗ್ ಲಿಪಿ ಅವು ಲಿಪಿ ಇಜ್ಜ ಒಂದು ಲಿಪಿ ತಿಂದು ಅಲ್ಫಿ ತೂಕೊಂಜಿ ಸೆಲ್ಫಿ ಸೆಲ್ಫಿ ವಿತ್ ಕಾಡು ಪಾಪ ಎಲ್ಲ ಫೇಸ್ಬುಕ್ ಹಾಡುವೇನು ಎಂಜಿನ ಅವಸ್ಥೆ ರಡ್ಡು ಪಾತಿರ ಪಾತಿರುವೇನು ಇನಿ ನಿನ್ನನ್ನು ತುಯರೆ ಬರ್ರೆ Demo ka pa le ko po ko ke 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 te ko. Leka maka toko maka chikara maka leko toko to tekala maka chikara ko ko chikara ko. ಕಪಕಲೆ K ಕೆಂಪಕಲೆ ಮತ್ತೆ ಮತ್ತೆ ಕಬಲೆ ಕೋ ಪೋ ಪೋ ಪೈ ತೆ ಎಂಚಿನ ಭಾಷೆ ಮಾರ್ರೆ. ವಿಷಯದವತ್ರೆ ನಿಕ್ಲೆ ಮೂರು ನಿಕ್ಲೆ ಮತ್ತೆ ಹಿರಿಯಕ್ಲೆಗ ಆವುಂದನೆ ಎಂಕ್ಲ ಆವುಂದ ಅಲ್ಲಿ ಪನ್ನಿನ ಅಲ್ಲ ಭಾಷೆ ಇಡು. ಚೆಲಂಜ್ ಮಂಗಲ ಚಿಕ್ಕ ಕೋಕೋ. ಭೀಮಾ ಮಾಮ ಕಪ ಪೋ ಅಮ್ಮ ಕಕ್ಕ ಬಾಬನ. ಲೇಪೋ. ಅಮ್ಮ ಕಕ್ಕ ಬಾಬನ. ಅಮ್ಮ. ಬಾಲೆ. ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಪೆಪ್ಪಿ ಬೋಡ, ನಿಕ್ಕು ಎಮ್ಎಲ್ ಬೋಡ. ಎಮ್ಎಲ್ ಬರ್ಪಲ್ಲ ಮಾರ್ರೆ. ನಿಕ್ಕು ದಾದ ಮತ್ತೆ ಬರ್ರೆ ಕೊಡ್ತಾರೆ ಮಾರ್ರೆ. ಅವು ಒಂಜೊಂದು ಚೂರು ಕೊಡ್ದು ಅಭ್ಯಾಸ ಮಾಡು. ಯಾನಾಲೆ ಕಲ್ಪವೆ ಒಂಜಿ ನಿಮಿಷ ಪಾತೆರೆ ಕಲ್ಪವೆ. ಇಂದ ಇಂಚ ಪಾತು ತುಳು ಪಾತೆರಡು, ನಮ್ಮ ಅಪ್ಪೆ ಭಾಷೆ ತುಳು ಪಾತೆರಡು ಗೊತ್ತಾಂಡ. ಇಂದ ಇತ್ತೆ ತುಳು. ಇನ್ನು ನಿನ್ನ ಅಮ್ಮೆ ಸುಧಾಮೆ, ಯಾನ್. ಎನ್ನ ಅಮ್ಮೆ ಸುಧಾಮೆ ಪನ ಆಲೆಂಜಿನ ಕಕ್ಕೋಲ. ಅವು ಉಲಾಯ್ದು ಬರ್ಪುಂಡು. ಉಲಾಯ್ದು ಬರಡು ಮಾರ್ರೆ. ಎನ್ನ ಅಮ್ಮೆ ಸುಧಾಮೆ ಪನ್, ಎನ್ನ ಅಮ್ಮೆ ಸುಧಾಮೆ, ಎನ್ನ ಅಮ್ಮೆ ಒಬಾಮೆ. ಮೊಲ್ಲ ಅಮ್ಮೆ ಒಬಾಮೆ ಬೈನಿ ಮಾರ್ರೆ. ಏ ಬೈ ಎಡ ಪದ ಹೋಗು ಬೈದಿನಿ ಅವೇ ಕಲ್ಲರ್ ಮಾತ್ರ. ಎನ್ನ ಅಮ್ಮೆ ಸುಧಾಮೆ. ನಿಕ್ಕು ಚುಕ್ಕಿ ಬೋಡ, ನಿಕ್ಕು ಪೆಪ್ಪಿ ಬೋಡ, ನಿಕ್ಕು ಬಡ್ವೈಸರ್ ಬೋಡ, ನಿಕ್ಕು ಬಿಯರ್ಲ ಬರ್ಪವರ ಮಾರ್ರೆ. ಅವು ಎಲ್ಲೆಲ್ಲ ಗ್ಲಾಸ್ ಕೊಡ್ದು ಅಭ್ಯಾಸ ಮಾಡುದು ಅಂಚ. ಸಾಯ್ತು ಬೈರ ಕಾರ್ಮತಿ ಗಲ್ಲಾಟ. ನಾ ಇತ್ತೆ ಆಣ್ ಬರ್ಪೆ, ಆಣ್ ಬಣ್ಣಗ ಎಂಚ ಬಿಹೇವ್ ಮಾಡ್ಬಾರ್ದು ಮಾರ್ಪ. ಅಲೆಗೆ ಅಲೆ ಜಯಮಣ ಈತ ಆನಲ್ಲ ರಿಜೆಕ್ಟ್ ಒಂಚೂರು ಆಲೆ ಒಂಚೂರು ಮಲ್ತು ತುಚ್ಪಣ್ಣ ಅಲೆಗೆ ಅಂತ ಜಾವ್. ಸರಿ ಯಾನ ತುಯ್ಯರೆ ಬರ್ಪೆ. ಈರು ಪೊಣ್ಣಾಲೆ. ಯಾರು ಪೊಣ್ಣೋಡ? ಈರು ಪೊಣ್ಣ. ಅಲೆಗೋಸ್ಕರ. ಅಲೆಗೋಸ್ಕರ. ಈರು ತೂವರ ಆಣ್ ಬರೋಡು. ತುಯ್ಯರ ಆಣ್ ಬರೋಡು. ಮಲ್ತು ತುಚ್ಕೊಡ ಅಂಚೇನೆ. ಸರಿ ಸರಿ ಸರಿ. ಓಕೆ. ಮಾಮ ಆಣ್ ಬರ್ಪೇರು ಅಂಚೆ ಮಲ್ತು ತೂವಡವ ಅಂಚೆನೆ ಪೊಕ್ಕ ಮಲ್ಪೊಡ ಅಂಚ. ತಿಲೆ ಮಕ ಚಿಕರ್ ಮಕ ತೋಕಲ ಚಿಕ ಆಣ್. ಮಾರಿ ಸಾಂತೆ ಬಾಜಿ ಪಾತೆರ್ನ ಬೇತನೆ ಪಾತೆರಿ ಮಾರೆ ಸಾಯ್ತು ಹೋಯರೆ. ಅವು ಈ ಭಾಷೆ ಬಣ್ಣ ಅಂದ ಜಾಪುಣ. ಆನು ಉಳ್ಳು ಬಾ ಬಲೆ ಬಲೆ ಇರು. ಯಾನ್ ಬರ್ಪೆ? ಇರು ಬಲೆ. ತೂವಡ್ ಮಾಮಂತು ಮಾಮಂತುಲ ಆಣ್ ಬರ್ಪುಣಿತ್ತೆ. ಆಣ್ ಬರ್ರೆ. ಜೀವನ ಟಾನಿಕ್ ಬಾಟ್ಲಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು. ಎಂಚಿ ಮ್ಯೂಸಿಕ್ ಮಾರೆ ಒಂಜಿ ಹೀರೋ ಎಂಟ್ರಿ ಕೊರ್ನಗ ಅಲ್ಲಾಡ್ಸು ಮ್ಯೂಸಿಕ್. ಎಂಕಲಂಜಿ ಈ ಜಾತಿ ಮ್ಯೂಸಿಕ್ ಪೊಣ್ಣದು ಬಾರಿ ಬಂಗಾಣ್ ಅಲಗ್ ಡಾಲ್ನ ಅಲಗ್ ಅಲಗ್. ಆನನ ಸೂತ ಗಮ್ಮು ಬುಡ್ತಿನ ತೋಜು. ಸೂತ ಗಮ್ಮು ಬುಡ್ತಿನತ್ತು. ಬೊಕ್ಕ? ಹೀರೋ ಗೊಂಜಿ ವೆಯ್ಟ್ ಬೋಡ್ಚ. ಎಂಚಿನ ಈನನು ಪರ್ದು ಬತ್ತನೆ. ಗಂಭೀರ ಬೋಡು ಗೊತ್ತಾಂಡ? ಗಂಭೀರ, ಗಂಭೀರ. ಆಹಾ, ಬತ್ಕುಲ್ಲಿ. ಆನ್ ಮಾಮು ಬತ್ಕುಲ್ಲಿಯೇರು. ಇತ್ತ ಯಾನ ಪೊಣ್ಣು ಬಂಡ ಈ ಎಂಚ ಪೋದು ಚಾ ಕೊಡು ದೂರ ದೂರ ಎಂಚ ದೂರ. ದಾದ ಕೊಡು. ಎಂಕೊಂಜಿ D S P plane quarter, ಐಡ್ದೊಕ್ಕ soda, ಐಡ್ದೊಕ್ಕ ಖಾರ ಕಟ್ಟಿ ಅವು ಮೂಲೆ ಉಂಡು. ಈರ ಅವೇಟ ಉಳ್ಳಾರು. ಬೊಕ ಎಂಜಿನ ಬಾರ್ಡ್ ಸಪ್ಲೈರ್ ಬತ್ತಿಲಕ ಬರ್ಪರ್ ಮಾರ್ರೆ ಒಂಜಿ ಪೊಣ್ಣಲ ಕಬಲೆ. ಇತ್ತ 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 ತುಲ ಇತ್ತ ತುಲ ಇತ್ತ ತುಲ. ಇನ್ನು ಮರ್ವಿನ್ ಸಿರುವ, ಇನ್ನು ಹರೀಶ್ ಪೆರಾಟಿ, ಇನ್ನು ಲಕ್ಷ್ಮೀಸ್ ಗಂಜಿ ಮಠ. ಅಂಜನ ಹರಿಸಾರದ ಬದಲು ಲೆಕ್ಕ ವಿಜ್ಜ. ಆಯ್ ಸಯ್ಯಡೆ. ಚಾ. ಚಾನ? ಹೆಚ್ಚಿನ ಓಡೆ ರಟ್ಟವನಿ. ಅಭ್ಯಾಸ ಬಲ ಪೊರ್ತಾಣತ. ಇಂಚ ಗೊತ್ತಾಂಡ? ಇಂಚ ಇಂಚ ಮಲ್ಪು. ಆನ್ ಬಣ್ಣಕ್ಕೆ ಇಂಚ ಚಾ ಕೊಡು ಅಂದ ಜನ. ಎಂಚಿನ ಮಲ್ಲು ಕುದುಕ್ಲಕ ತೆಲ್ಪು ನೀ. ಪೋ ಪೋ ಉಲೇ ಪೋ ರೆಡಿ ಅಲ್ಲ. ಇಂದು ಬಾರೆನ ಚೂರು ಡೆಕೋರೇಷನ್ ಮಲ್ಪು ಕತ. ಐಕ ಡೆಕೋರೇಷನ್ ದಾದಿ. ಆಮೇತ ಕೈಕ್ಲ ಈಮೇತ ಕೈಕ್ಲ ಟ್ಯೂಬ್ ಲೈಟ್ ಕಟ್ಟಲಿ. ಪೊಲಂಕರ್ ದೋಚು. ಪ್ರೇಮ ಕಪೋ ಉಪಾಯ ಕತೆ. ಅಮ್ಮ ಕಜಲ ತಿಗಲ ಕಠ ನಿನ್ನ ಮಾರಿ ಸಂತೆ. ನೆರ್ರಬಲ್ಲಿ ಬಾಲೆ ಒಂಜಿ ಕಾಲ್ ಕಿಲ ಮಾಸೈತಿ ಮಾರೆ ಎಂಚಿನ ಬೊಕ ಪೊರ್ಲುಗೆ ಕರ್ಮದ ಒರ್ಲವು. ಕಾಲ್ ಕಿಲ ಮಾಸೈತಿ ನಾನು ಒಂದು ತಿಂಜವಡೆ. ವಿಷಯದೋತ್ರಿ ಆನು ಬಣ್ಣಗ ಒಂದು ಭಟ್ರು ಬಂತೀರಿ ಜಾತಕರು. ಆ ಆನು ಬಣ್ಣಗ ಆ ಪೊಣ್ಣನ ಅಮ್ಮೆ ಇಪ್ಪರವಲ್ಲಿಗೆ. ಆನು ಬಣ್ಣಗ ಪೊಣ್ಣನ ಅಮ್ಮೆ ಇಪ್ಪರವಲ್ಲಿಗೆ. ಜಾತಕೊಡು ಬಂತೀರಿ. ಇನ್ನು ಅಂದ ಜಾತಕೊಡು ಪಂತಿನ ಅಂದ. ಜಾತಕೊಡು ಬರ ದಾಲ ಪಂತ್ರತ್ತೆ. ಮೂಲು ನಾಲ್ ಜನ ಉಂತಾರಲ್ಲ ಐಕು. ಆಹಾ ಈಗ ಸೆಟ್ಟಿಂಗ್ ಬಕ್ಕಡ್ ನಮ್ಮ ಆನ್ ಬತ್ತಿ ಆನ್ ಬತ್ತಿ ಬುಲೆಟ್ ಇಟ್ಟು ಬತ್ತಿ on royal Enfield. Neck Kabali ಉಲಾಯ್ದ ಕಾವಲಿ ಅವು ಸರಿ and. Hi, I am Rakshit. O Rakshit. Rakshit Shetty. Rakshit Shetty ಅತ್ತು ಖಾಲಿ ರಕ್ಷಿತ್. ಅಂದು ಕಾಲ್ ದೋಸೆ ನೀರ್ ದೋಸೆ ಎತ್ತಿಲ್ಲ. ಫನ್ನಿ ಮನುಷ್ಯ. ಅಂದು ಫನ್ನಿ ಉಲಾಯ್ದ ಸನ್ನಿ. ಇದು ಮೇರೆ ಐತೆ ಇರ ಇರ ವೈದಿನ ನಾನು ಡೈರೆಕ್ಟ್ ವಿಷಯಕ್ಕೆ ಬರ್ಬೆ. ಡೈರೆಕ್ಟ್ ಬರೋಡು. ಮಸ್ತ್ ಹಾಟ್ ಅತಿ ಅನ್ನಪ್ಪ ಮಸ್ತ್ ಹಾಟ್ ತಾಯಬಣ್ಣ ಬಿಯರ್ ಪಿರಿ ಅತಿ. I mean weather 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 yeah weather in the beggar vomit Harin vomit ಜಪ್ಪುಂದು ಮಾಡ್ರೆ ಮಸ್ತ್ comedy ಮಸ್ತ್ ಕಾಮಿಡಿ ಒಂತೆ ಮತ್ತು ಟ್ರಾಜಿಡಿ ವಿಷಯ ಬಂಡ ಸುಧಾಮೇರಿ ಎಂಕ್ ಗುರುಕುಲ ಇತ್ತಿಲಕ ಅಂಜ ಆರ್ನ ಮಗಲೆನ್ ತೂಕ ಅನ್ಬತ್ತೀನಿ ಅಂಜ ಮದ್ಮೆ ಆಂಡ ಅಲೇನೆ ಬಂಡ ಪೊರ್ಲುಲೊಲ್ಲಲಾಲು ವಿಷಯ ಬಂಡ ಅರ್ನ ಮಗಲು ಕುಂಟಿ ಅವಡು ಕುರುಡಿ ಅವಡು ಕಡೆ ದಲ ಬಂಡಾರ ಅಂಚ ಕುಂಟಿ ಅವಡು ಕುರುಡಿ ಅವಡು ಅಲ್ಲಿನ ಮದ್ವೆ ಅವಡು ಒಂದುಲ್ಲ ಮೇರೆ ಇರ್ನ ತಿಗಲೆ ಗಟ್ಟಿ ಉಂಡತಿ ಆತ್ಲ ಬರಲ್ಲ ಅಲ್ಲ ಸೂಪರ್ ಲೆಪ್ಪುಗಾತಿ ನಾನು ಸೂಪರ್ ಅಲ್ಲ ಲೆಪ್ಪುಗ ಲೆಪ್ಪುಗ ತಿಗಲೆ ಗಟ್ಟಿ ಉಂಡತಿ ತಿಗಲೆ ಗಟ್ಟಿ ಉಂಡು ಕುಟುಂಬದ ದೈವ ದೇವಿಯರಿಗೆ ಪೂರ ಪ್ರಾರ್ಥನೆ ಮಾಡಿದ್ದಾರೆ ಕಾಂಡ ದೀಪ ದೀಪ ಪೂರ ಬೈದಿನ ದೈವಾಗ ಇಂದು ಇರ್ನ ಜಾತಕ ಕೊಡ್ದಲ್ಲ ಕಂಟಕೊಂಡ ಆ ಕಂಟಕೊಂಡೆ ಮುಪ್ಪತ್ತಾಜಿನ ವರ್ಷೋಡು ಕಂಟಕೊಂಡು ಮುಪ್ಪತ್ತಾಜಿನ ವರ್ಷೋಡು ಅನ್ನಂದೆ ಎಲ್ಲ ಎನ್ನ ಬಡ್ಡೆ ಎಲ್ಲ 35 ಕಂಪ್ಲೀಟ್ ಆದ 35 ಬರ್ತದೆ ಎಲ್ಲೆ ಬಡ್ಡೆ ಎನ್ನ ಎಲ್ಲೆ ಪೋಪಿಡೆ ಅಪ್ಪನ ತಲ ಬಂಡಾರ ಈ ಜನ್ನಾತಿಗೆ ಆತ್ಲ ಕೊರ್ಲ ಅಲ್ಲ ಅಂದ ಇದಕ್ಕೆ ಇಂಟ್ರೆಸ್ಟ್ ಇಂಟ್ರೆಸ್ಟ್ ಉಂಡು ಐತಿ ಇಂಟ್ರೆಸ್ಟ್ ಬರುವ ಪೊನ್ನ ನಂಚೂರು ಲೆಪ್ಪರ ಲೆಪ್ಪಗತ ಇಂದು ಇಕ್ಕಲು ಕುಟುಂಬದ ನೆಕ್ಕ ನಾಗಾಗ ಪೂರ ಪೇರ್ಮೈ ಪೇರ ಪೋಪರ ಒಂಜಿ ರಡ್ಡು ವರ್ಷ ದುಂಬು ಪೋತೀನಿ ಅಂದ ಅಂದಂದು ಈ ಸರ್ತಿ ಮದುವೆ ಅದು ಕಣ್ಣನಿ ಬಡಿದು ಒಟ್ಟಿಗೆ ಪೋಡುಂದುಲ್ಲ ಪೇರ್ಮೈ ಬೇರೆ ಕಣ್ಣನಿ ಬಡಿದು ಒಟ್ಟಿಗೆ ಪೋಡುಂದುಲ್ಲ ಓಲ ನಿಕ್ಕಲು ಓಲ ಫೋಂಡ ರಡ್ಜಲ್ಲ ನಂದಿ ಗುಡ್ಡೆ ಪೋಡಾತ್ರಿ ದಲ ಬಂಡಾರ ನಿಜಪ್ಪ ಆತ್ಲ ಫೋರ್ಲ ಪೊನ್ನ ನಂಚೂರು ಲೆಪ್ಪ ಪೊನ್ನನ್ ಡಿಸ್ಪ್ಲೇ ಮಾಡ್ಬೇಕು ನೋ ಚಿಂಕಿ ಬಿದಾಯ್ ಕರ್ಮರ್ ಫೋನ್ ಟ್ಯಾಕ್ಸಿ ಬಿದಾಯ್ ಫೋನ್ ಟ್ಯಾಕ್ಸಿ ಚಿಂಕಿ ಪೊನ್ನನ ಉದರ್ ಜಲ್ಲಿಗೆ ಬತ್ತಿಲ್ಲ ಕಾತನ ಮಾರ್ರೆ ತೋಡ ತೊಲೆ ಏನ ಹಾರ್ಟ್ ಗಟ್ಟಿ ಮನ್ಪುಲೆ ಆತ್ಲ ಬರ್ಲೊಂದು ಗೊತ್ತನ ಯಾಂದಾನೆ ಕಮ್ಮಿಯಾ ನಾನೇ ಬೇಲೆದಲ್ ಡಚ್ ಪೇರು ಕೊಡ್ದು ಗಡ ಬರ್ದಿರ ಚಾಕೊಡ್ದು ಬೇಲೆದಲ್ಲ ತಾಲ್ ಬಲ್ ಬರಡು ಪೊನ್ನು ಬರಡು ಬೇಲೆದಾಲ ಅತ್ತಲ್ ಅವ್ವೇ ಪೊಣ್ಣು ಓ ಯಾಂಪರ ಸೀರಿಯಸ್ ಎಂಕತ್ತು ಚಾ ಆಮೇಕ್ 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 ಹೌದಾ ಮಾಡಿ ಮಾಡಿ ಅವು ಪಂಡ ಕಣ್ಣನಿ ಬಿಡ ಜೇತಿ ಅಂಚ ಪಾಲ್ಗೆತ್ತು ನೋಡು ಸುಖ ದುಃಖೋಡು ಓಹೋ ಎಡ್ಡೆ ಸಂಸ್ಕಾರ ಎಂಜಿನ ಮೇರೆ ಎಡ್ಡೆ ಸಂಸ್ಕಾರ ಒಂತೆ ಕೊಡ್ತಿರು ಅಂತ್ಯ ಸಂಸ್ಕಾರ ಆಪುನ ದಲಮಣ್ಣಾರ ನಿಜಪ್ಪ ಅಣ್ಣನಾತಿಗೆ ಒಂದು ನಿಮಿಷ ನನ್ನ ಮೋನೆ ತೂಲೆ ಮೋನೆ ತೂಲೆ ತಿಗಲೆ ಗಟ್ಟಿನತೆ ಮೇರೆ ಅಯ್ಯೋ ದೇವ ಕಾಮಿಡಿ ಬೋರ್ಲು ಎಡಪದವಡು ಒಂಜೇ ಪೀಸ್ ಕೊನೋಲೆ ಬೋಡಾಂಡ ಪೊಣ್ಣು ಸೂಪರ್ ಪೊಣ್ಣು ಸೂಪರ್ ಪೊಣ್ಣು ಸೂಪರ್ ಎಂಚಿನ ಎಂಚಿನ ರೂಪ ಎಂಚಿನ ರೂಪ ಅವು ಅಪರೂಪ ಇಜಿನಲ್ಲ ಅಪರೂಪ నువ్వు పొన్నన సొర బాసోకు పొన్నన ಬಾರಿಸೋಕೊಂಡು ಸೊರ ಪಾತೆ ಸೂಪರ್ ಪೊನ್ನನ ಸೊರ ಸೂಪರ್ ಇದು ಒರಿಯೇ ಬಣ್ಣು ಮಾರ್ರೆ ಪೊನ್ನನ ಸೊರ ಸೂಪರ್ ಪೊನ್ನನ ಸೊರ ಸೂಪರ್ ಏಪದೀಕ ಅಲ್ಲ ಅಮ್ಮೆನ ಸ್ಥಾನಡು ಅಂತ ಏನೊಂದುಲ್ಲೇ ಮದಿಮೆ ಏಪದೀಕ ಮದಿಮೆ ವಿಷಯ ಬಂದ ಪೊನ್ನನ ಬರಿಯು ಪೊನ್ನನ ಬರಿ ಸಾಲ್ಯಾನ್ ಸಾಲ್ಯಾನ್ ಓ ಶಿಟ್ ಸೂಪರ್ ವಾಯ್ ಸೂಪರ್ ಪೊನ್ನನ ಬರಿ ಪೊನ್ನನ ಬರಿ ಸಾಲ್ಯಾನ್ ಅದೇ నువ్వు ವಿಷಯ ಬಂದ ಎನ್ನಲ ಸಾಲ್ಯಾನ್ ಬರಿ ಮೇ ಚೇಂಜ್ ಮಲ್ತಿತ್ತೆ ಓ ಚೇಂಜ್ ಮಲ್ತಿನತ್ತು ಎನ್ನ ಸಾಲ್ಯಾನ್ ದಾಯಬಂಡ ಸಾಲ್ಯಾನ್ ಸಾಲ್ಯಾನ್ ಬರಿತ ಮದ್ಮೆ ಆಪುಜೀರ್ ದಾಯಬಂಡ ಮೆಗ್ದಿ ಬಲ್ ನಕಲು ಬೂರ್ವೇರು ಪುಟ್ಟವರಿ ಆಪನು ಪುಟ್ಟ ತಾವು ಕೊಟ್ಟ ಸೂಪರ್ ಸೂಪರ್ ಅಲ್ಲಿಗೆ ಓಲ್ ನಲ್ಲ ಎಡ್ಡೆ ಕೂಡಿದ ನನ್ಗಂದಿ ಆ ಮದ್ಮೆ ಅಲ್ತು ಕೊರ್ಬೆ ಅವು ಮೇರೆ ಅವೇ ಸರಿ ಸರಿ ಸೂಪರ್ ವಿಷಯ ಬಂದ ಎನ್ನ ಇಲ್ಲಲ್ಲ ಪ್ರಾಯದ ಪುಂಜು ದೊಡ್ಡ ಎನ್ನ ಅರೆಗ್ ಈ ಸಂಸ್ಕಾರ ಅಂದು ಬರೀಪುರ ಆರ್ ನಮ್ಮುನಿ ಯಾನ್ ನಂಬುಜಿ ಯಾನ್ ಇದನ್ನ ಆಸ್ತುವೆ ಮದಿಮೆ ಐಡ್ದಾಲ ಅಜ್ಜಿ ಪೊನ್ನೆ ಎಂತ ಬಂದಿಲ್ಲ ಯಾ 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 ದೊಲ್ಲೆ ರಟ್ಟುಂಡು ಸೂಪರ್ ಓಕೆ ಅನ್ ಬರ್ಪೇನು ಎಡ್ಡೆ ಕೊಡ್ದು ಮೇರೆ ಇದೆಲೆ ಈರು ಸೂಪರ್ ಎಂದು ಬಣ್ಣರ ನನ್ನ ಅವು ಅಂದ ನೇರ್ದು ಕಾಡ ಮನಸ್ಸಿದೆಯೋ ಅತ್ತು ಅಕ್ರೋಟ್ ಬೋಡ ನಿಕ್ಕು ಮಧು ನಿಕ್ಕು ಮಧು ಬೋಡ ಮಧುಲ ದೀಪ ದರ ಮಾರ್ರೆ ಒಂದೊಂದು ಎಣ್ಣೆದು ಕೊರ್ಪೇನ್ ಆನ ಕಡದ ಬತ್ತಿರದ ದಾದ ಬಂಡಿರು ಪುಣ್ಣ ಆವ್ಗೆನಾ ಅವಲ ಈ ಸರ್ತಿ ರಿಜೆಕ್ಟ್ ಆನ್ ಮಾರ್ರೆ ಅವಲ ಅಲ್ಲೇನ್ ತೂತು ರಿಜೆಕ್ಟ್ ಆನ್ ಅವು ಸಾಲಿಯನ್ ಬಾ ಸಾಲಿಯನ್ ಬಾರಿಗೆ ಪಾಪಾತಿ ಕೋಮಕ್ಕೆ ಕೆಲೆ ಓ ಪೊಕ ಏತಿ ಯಾನ ಆನನ ಉಳ್ಳಾಡ್ತುಯ್ಯ ಏತು ಪೊರ್ಲಿತ್ತಿ ಮಗಲಿ ಮತ್ತೆ ದಾದಿ ಸುಧಾ ಮೇರೆ ಏಪಲ ನಮ್ಮ ಪೊರ್ಲುದ ಪಿರವು ಪೇರೆ ಬಲ್ಲಿ ನೂ ಲಪ್ಪೆರೆ ಬಲ್ಲಿ ಏಪಲ ಮೋನೆದ ಪೊರ್ಲು ಏಪಲ ಮುಖ್ಯತ್ತು ನಮ್ಮ ಉಡಲ್ ಉಡಲ್ ಏಪಲ ಪೊರ್ಲು ಬೋಡು ಆ ಉಡಲ್ ಪೊರ್ಲಿತ್ತನ ನಮ್ಮ ದೇವಿಯರ್ ಮೆಚ್ಚುವೇರು ಗೊತ್ತಾಣ ಅಲ್ಲ ಅಲ್ಲ ತೆಲಿಕೆ ತೂ ನಮ್ಮ ತೂಲೆ ತೂಲೆ ಎನ್ನ ಮಗನ ತೆಲಿಕೆ ತೂನಕ್ಕೆ ಆನ್ the spot ಒಂಜಿ ಕವನ ನೆನಪಾಂಡು ಇರ್ನ ಕವನ ಒಂಜಿ ಮುಗಿಯುನೆ ಚದ ಲಾಯ್ಕುಂಡು ಎನ್ನ ಮಗನ ತೆಲಿಕೆ ಮುತ್ತುದ ಪಣಿ ವಾ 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 ಎನ್ನ ಮಗನ ತೆಲಿಕೆ ಮುತ್ತುದ ಪಣಿ ಅಲೇನ ಮತ್ತೇನಾಗ ಪತ್ತುನು ಪತ್ತುನು ಏಲರೆ ಸನಿ ಇಲ್ಲದ ಚಮೇಲಿಯನ್ ಚಂದ ಪಾನು ಪಾಲೆ ಪಾ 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 ಬಲೆ ತಲಿ ಪಾಲೆ ಪಾ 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 ಪಾ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಹರಿಣಿ ಕಲಾವಿದರನ್ನ ಕುಸಾಲ್ ನಿಕಲೆ ಖುಷಿ ಕೊಡ್ತು ಸುರುಟು ನಿಕಲ ತೀರ್ಪು ಕೊರ್ಲೆ ತೀರ್ಪುಗೆ ನಚ್ಚಿತ್ತಿನ ಪೊರ್ತು ಮಾತೆರೆಗ್ಲ ಪೊಲಬುಂಡು. ನಿತಿನ್ ಬಹುಶಃ ನಮ್ಮ ಬಲೆ ತೆಲಿಪಲ್ಯದ ಕಲಾವಿದರ ನೆಟ್ಟು ಸಹಜ ಅಭಿನಯ ನಮ್ಮ ಕನ್ನಡ ಬನ್ಪ ಪಾತ್ರದ ಉಲೈ ಪೊಗ್ಗುದ ಅಭಿನಯ ನೆಟ್ಟು ಒಂಜಿ ಕಲಾವಿದೆ ಮೇರ್ಲಾ ಅಂದು ಒಂಜಿ ತಾಟಿ ಅರೆಗ್ಲ ಪಡು ಅಂಜೆ ನರ ಕೂಟದಾಗಲ್ಲ ಪೊಲಬು ಒಂಜಿ ಪುದರ್ ಒಂಜಿ ಬಂತಲ್ಲ. ಅರುಣ್ ಚಂದ್ರ ಬಿಸಿರು, ಸಚಿನ್ ಧರ್ಮಗಿರಿ ಭಾರಿ ಶೋಕ್ ಅಂತಾರೆ, ಫ್ಯಾಂಟಾಸ್ಟಿಕ್, ಭಾರಿ ಶೋಕ್ ಆತಂಡೆ ಥ್ರೋಟ್ ಒಂಜತ್ ಒಂಜಿ ಜೋಕ್ ಬೋಡಿತನ. The script was very good. ನಡುಟ ಪೋಯಮ್ ಕನಪಿನ ಅವಾರ್ಡ್, ಈ ಬೇತೆ ನಮನೆದ ಭಾಷೆ ಕನಪಿನ ಅವಾರ್ಡ್ ಅವಲ ಲಾಸ್ಟ್ಗೆ ನಿತಿನ್ನ ಎಂಟ್ರಿ ಬೊಕ ನಿತಿನ್ನಲ ಅರುಣ್ಣಲ ಇಂಟ್ರಾಕ್ಷನ್ಸ್ ಭಾರಿ ಶೋಕ್ ಕೊಡ್ಬೋದು. It was beautifully done, well done Arun, Arun, Nitin, Harish, beautiful. All of you have done well, first class. ಸೊಲ್ಮೆಲು ಬಂದಲ ಕುಡರ ಒಂಜಿ ತಾಟಿ ಬರಡು ಅಂಚನೆ ಈ ಟಿವಿ ತೋಂದು ಪುಚ್ಚಿತ್ತಿನ ಮಾತ ಬಂದುಲ್ಲ ತಾಟಿ ಎಂಚನೆ ಬರಡು ಆಯ್ತ ಒಟ್ಟುಗೊಂಜಿ ಪಾತೆರೆ ಪಂಡ್ರೆ ಬೈಕೊಂದುಲೆ ಬಂದುಲೆ ನಿಕುಲು ಇಲ್ಲದ ಟಿವಿಡ ಪರ್ದೆಡುಕುಲು ತೂವೊಂದಲರ್ ನಮ್ಮ ತುಳುನಾಡ್ದ ಪೆರ್ಮದ ಕುಸಲ್ದ ಕಲಾವಿದರನ್ನ ಅಭಿನದ ಚಾತುರ್ಪು ಕುಸಲ್ದ ಚಾತುರ್ಪು ಖಂಡಿತವಾದ್ಲ ಕೆಲವರಿಗೆ ಎನ್ನರ ಯಾವು ಎಂಗಲೆಗ್ಲ ಆ ವೇದಿಕೆಗೆ ಬರೋಡು ಎಂಕುಲ ಎಂಚನೆ ಅಭಿನಯ ಮಲ್ಪುವ ಪನ್ಪಿನ ಒಂಜಿ ಯೋಚನೆ ಉಂಡೊಂದಂಡ ಆಲೋಚನೆ ಉಂಡೊಂದಂಡ ಎತೆದೆ ಪೊಡುಂದುಜಿ ಬಲೆ ತೇಲಿಪಾಲೆ ಇತ್ತ ಐನೇ ಎಗ್ಗೆ ಎಂಚೊಂಡ ಆಜಿನ ಎಗ್ಗೆಲ ಬರ್ಪುಂಡು ಅಂಡ ಬೇಗ ಅತ್ತು ಬೋಡ್ತಿನಾಥ ಪೊರ್ತು ಕೊರ್ಪ 2017 ಮೈ ಇಸ್ವಿ ಪಂಡ ಬರ್ಪಿ ವರ್ಷ ಕಾರ್ತೆಲ್ ಆಟಿದ ಪೊರ್ತು ಪಂಡ ಉದುವೆ ಪೊರ್ತು ಜೂನ್ ಜುಲೈದ ಪೊರ್ತುಡು ಈ ಒಂಜಿ ಆಜಿನ ಎಗ್ಗೆಲ ಮೂರ್ದು ಬರಂಡು ಇತ್ತೆನೆ ತಯಾರಾಲೆ ದಯ ಪನ್ಪಿ ಪಂಡ ಆ ಪೊರ್ತುಡು ತಯಾರ ಬಾರಿ ಬಂಗಂಡು ಕುಸಲ್ದ ಒಂಜೊಂಜನೆ ಎಗ್ಗೆಲೆನು ಕೋಪೆ ತೊರಿದು ಆ ಸ್ಕ್ರಿಪ್ಟ್ ಒಂದು ದಾದ ಪನ್ಪ ಏನ್ ಮಲ್ಪರೆ ಪೊರ್ತು ಬೋಡ ಹಾಪುಂಡು ಇತ್ತೆನೆ ಪೊರ್ತು ದೊತ್ತೊಲೆ 4 ಎಗ್ಗೆ ದೊಟ್ಟು ತಯಾರಾದೊಪ್ಪಲೆ ಪೊರ್ತು ಬನ್ನಾಗ ಎಂಕುಲು ಪನ್ಪ ಪನ್ಪಿನ ವಿಚಾರ ಪಂದು ಅಭಿನಮಲ್ದಿನ ಈ ಕಲಾವಿದರೆಗ್ಲ ತುಯಿನ ನಿಕಲೆಗ್ಲ ತೀರ್ಪುಗರ್ನ ತೀರ್ಪುಗರ ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇನ್ ಪನ್ನೊಂದು ದಿನ ತೆಗೆದಾಗಪ್ಪ ಸೊಲ್ಮೇನ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ ಪಾ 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 ಪಾ.